ಭಾರಿ ಇಟ್ಟದು, ನಿಜವಾದ ಭಾರಿ ಇಟ್ಟದು. ನಮ್ಮ ಸಾಯಿ ಕೃಷ್ಣರು ಭಾರಿ ಇಟ್ಟ ಮಲ್ತಾರೆ. ಮ್ಯೂಸಿಕ್, ಫೋಟೋಗ್ರಫಿ ಸೂಪರ್ ಆತಂಡು. ನಿಜವಾದ ತುಳು ನಮ್ಮ ಭಾರಿ ಮೆಚ್ಚಿನ ಪಿಕ್ಚರ್. ಶೋಕ್ ಆತನ ಪಿಕ್ಚರ್. ತೂವಲಿ ಫ್ಯಾಮಿಲಿ ಪೂರ ಬತ್ತು ಭಾರಿ ಶೋಕ್ ಆತನ ಪಿಕ್ಚರ್. ಕಾಮಿಡಿ ಉಂಟು, ಸಾಂಗ್ಸ್ ಉಂಟು, ಮ್ಯೂಸಿಕ್ ಭಾರಿ ಶೋಕ್ ಆತಂಡು, ಡೈರೆಕ್ಷನ್ ಭಾರಿ ಇಟ್ಟ. ತೂವಲಿ ಸೂಪರ್ ಎಡ್ಡೆ ಎಂಟರ್ಟೈನ್ಮೆಂಟ್ ಮೂವಿ, ಕಾಮಿಡಿ, ಡೈರೆಕ್ಷನ್ ಎಡ್ಡೆ ಮಾತೇನಲ್ಲ, ಆ್ಯಕ್ಟಿಂಗ್ ಎಡ್ಡೆ ಲೈಕ್ ಅದು. ನೈಸ್ ಮೂವಿ, ಕಾಮಿಡಿ ಎಡ್ಡೆ ಇತ್ತು, ಮ್ಯೂಸಿಕ್ ಸೆಟ್ ಆಯ್ತು, ಎಡ್ಡೆ ಇತ್ತು, ಮಸ್ತ್ ಸೂಪರ್. ಸೋಕಾತನ తెలుసు ಸಾಕಾನು ಬಂಜಾರ ತೆಲ್ತ ಫ್ಯಾಮಿಲಿ ಮಾತೆಲ್ಲ ತೂವಲಿ ಸೂಪರ್ ಫಿಲ್ಮ್. ಎಡೈತೆ ಶೋಕಾತ್. ಗುಡ್ ಮೂವಿ, ಮಸ್ಟ್ ವಾಚ್. ಗುಡ್, ಬಾರಿ ಸೂಪರ್ ಆತನು. ತೂಪಿನಂಚಿನಂಜಿ ಮೂವಿ ಟೈಮ್ ಪಾಸ್ ಬರ ಬಾರಿ ಫಸ್ಟ್ ಕ್ಲಾಸ್ ಹಾಕೊಂಡು ಮಂಡೆ ವೆಚ್ಚ ಏನಪ್ಪ ಬತ್ತು ತೂತು ರಿಲ್ಯಾಕ್ಸ್ ಆಗ್ತಾರೆ. ಸೂಪರ್ ಫಿಲ್ಮ್. ಕಾಮಿಡಿ ಎಂಕ್ ಕಾಮಿಡಿ ಮಸ್ತ್ ಲೈಕ್ ಆಂಡ್ ಬೊಕ ಇವನ್ ಸ್ಟೋರಿ ಇಲ್ಲ ಎಂಡಿಂಗ್ ಚೂರು ಇಮೋಷ್ನಲ್ ಇತ್ತಂಡ್ ಖುಷಿ ಆ್ಯಂಡ್ ಮಾತೆಲ್ಲ ಬಲ್ಲೆ ಫಿಲ್ಮ್ ತೂಲೆ ತೋಡು ಇಂಡಸ್ಟ್ರಿಗೆ ಸಪೋರ್ಟ್ ಮನ್ಪುಲೆ. ಥ್ಯಾಂಕ್ ಯು. ಸೂಪರ್ ಪಿಕ್ಚರ್ ಎಡ್ಡೆ ಆ್ಯಂಡ್ ಫೈಟ್ ಎಡ್ಡೆ ಆ್ಯಂಡ್ ಸಾಂಗ್ಸ್ ಎಡ್ಡೆ ಆ್ಯಂಡ್ ಪೂರ ಸ್ಟೋರಿ ಇಲ್ಲ ತೆಲಿಕೆಲ್ಲ ಎಡ್ಡೆ ಸೂಪರ್ ಪಿಕ್ಚರ್ಸ್. ಎಸ್ ಪಕ್ಕ ಎಡ್ಡೆ ಫಿಲ್ಮ್ ಎಡ್ಡೆ ಐಟ್ ಸ್ಟೋರಿ ಎಡ್ಡೆ ಉಂಡು, ಬೊಕ್ಕ ಆ್ಯಕ್ಟಿಂಗ್ ಎಡ್ಡೆ ಉಂಡು, ಬೊಕ್ಕ ಫೈಟಿಂಗ್ ಎಡ್ಡೆ ಉಂಡು, ಫೋಟೋಗ್ರಫಿ ಎಡ್ಡೆ ಉಂಡು, ಮಾತಾಡಿನ ಆ್ಯಕ್ಟಿಂಗ್ ಎಡ್ಡೆ. ಅವು ಹೊಸ ಹೀರೋಯಿನ್ ಕತ್ತಿ ಎಡ್ಡೆ ಅನುಭವಿ ಹೀರೋಯಿನ್. ಸೂಪರ್ ಫಿಲ್ಮ್. ಎಡೈತೆ ಮೂವಿ. ಹೆಂಗೆ ಮಾತು ಸ್ಟೋರಿ ಲಿಸ್ಟ್ ಆ್ಯಂಡ್ ಕಾಮಿಡಿ ಲಿಸ್ಟ್ ಫ್ಯಾಮಿಲಿ ತೂಪಿನಂಚಿನ ಮೂವಿ. ಭಾರಿ ಶೋಕದ ಮೂವಿ, ತುಳು ಮೂವಿಗೆ ಸಪೋರ್ಟ್ ಮನ್ಪುಲೆ. ಮಸ್ತ್ ಜನಲ ಬೈದ ನನಲಾತ್ ಜನಲ ಲೆತೊಂದು ಬಲೆ ಎಡ್ಡೆ ಕಾಮಿಡಿಲುಂಡು, ತುಳುಗು ಬೋಡ ಐನ ಸ್ಟೋರಿಲುಂಡು, ಸಪೋರ್ಟ್ ಮಲ್ಪುಲೆ. ಸೂಪರ್ ಆತ. ಗೋಸ್ಮಾರಿ ಫ್ಯಾಮಿಲಿ ಬೇಡ, ಗೋಸ್ಮಾರಿ ಫ್ಯಾಮಿಲಿ ಲಾಸ್ಟ್ಗೆ ಎಡ್ಡೆ ಎಂಡಿಂಗ್ ಕೊಡ್ತಾರೆ. ಭಾರಿ ಶೋ ಕಾಮಿಡಿ ಉಂಡು, ಸೂಪರ್ ಮೂವಿ. ಥ್ಯಾಂಕ್ ಯು. ಫಸ್ಟ್ ಕ್ಲಾಸ್ ಅದು. ಸೂಪರ್ ಎಡ್ಡೆ ಆಗ್ತದೆ ಕಾಮಿಡಿ, ಎಡ್ಡೆ ಖುಷಿ ಆಗ್ತದೆ. ಅರ್ಜುನ್ ಸೂಪರ್. ನಂಗೆ ಕ್ಯೂರಿಯಾಸಿಟಿ ಇದೆ ಲಾಸ್ಟ್ ದಾದಾ ಹಾಕೊಂಡು ಬಂದು ಒಕ್ಕ ಮಾತೆರ್ಲ ಸಿನಿಮಾಗೆ ಬಲಿ ಫ್ಯಾಮಿಲಿ ತೂಪುನಂಚಿನ ಸಿನಿಮಾ ಗೋಸ್ಮರಿ ಮನ್ಪಂದೆ ತೂದು ನಮ್ಮ ತುಳು ಮೂವಿನ ಗೆಂದಾಲಿ. ಥ್ಯಾಂಕ್ ಯು. ಅಡ್ಡಿಪೊಲಿ ಶೋಕ್ ಆಗ್ತದೆ. ಪೊನ್ನನ ತೆಲಿಕೆ ನೈಸ್ ಮೂವಿ. ಕಾಮಿಡಿ ಮತ್ತೆ ಎಡ್ಡೆ ಆತುಂಡು. ಸೂಪರ್ ಆತುಂಡು, ಫುಲ್ ಕಾಮಿಡಿ ಉಂಡು, ಪೂರೆಲ್ಲ ಬತ್ತು ತೂವೋಡು ಮೂವಿನ. ಸೂಪರ್ ಮೂವಿ, ಸೂಪರ್ ಆತುಂಡು. ಸೂಪರ್ ಅದನ್ನು ಫುಲ್ ಕಾಮಿಡಿ ಖುಷಿ ಆಡು ಮಸ್ತ್ ಮಾತು ಬತ್ತು ಎಡ್ಡೆ ಆತನು ಫಿಲ್ಮ್ ಮಸ್ತ್. ಗುಡ್ ಮೂವಿ 2.5 ಗಂಟೆ ಫುಲ್ ಎಂಟರ್ಟೈನ್ಮೆಂಟ್. 1 ನಿಮಿಷಲ ದಲ ಬೋರ್ ಆಗ್ತದೆ ಎಡ್ಡೆ ಆತಂದ್ರೆ. ಸಾಯಿ ಕೃಷ್ಣ ಆ್ಯಂಡ್ ಟೀಮ್ ವೆರಿ ಗುಡ್ ಪಿಕ್ಚರ್. ಸೂಪರ್ ಉಂಟು ಪಿಕ್ಚರ್. ಫಸ್ಟ್ ಆಫ್ ಒಂಚೂರು ಸ್ಲಾಕ್ ಅದು, ಸೆಕೆಂಡ್ ವರ್ಷನ್ ಎಡ್ಡೆ ತೊಂದರೆ ಕಾಮಿಡಿ ಎಡ್ಡೆ ನವೀನ್ ಗೋಡಿಲ್ ಎಡ್ಡೆ ಆ್ಯಕ್ಟಿಂಗ್ ತೂವಲಿ ಎಡ್ಡೆ ಮಂತೀರಿ ಮಾಸ್ಟರ್ ಅದು ಪಿಕ್ಚರ್. ತೂವಲಿ ಪಾಪ ಇಡೀ ಫ್ಯಾಮಿಲಿ ತೂವಲಿ. ಸೂಪರ್. ಸಾಯಿ ಕೃಷ್ಣನ ಫಸ್ಟ್ ಫಸ್ಟ್ ಡೈರೆಕ್ಷನ್ ಇದು ಎಡ್ಡೆ ಮಲ್ತೀರಿ. ಆಲ್ ದ ಬೆಸ್ಟ್. ಎಡ್ಡೆ ಸೂಪರ್ ಉಂಟು ಮೂವಿ, ಪೂರ ಫ್ಯಾಮಿಲಿ ಪೂರ ಕಾಮಿಡಿ ಪೂರ ಮಸ್ತ್ ಇಷ್ಟ. ಎಡ್ಡೆ ಆ್ಯಕ್ಟಿಂಗ್ ಮಾಡ್ತಾರೆ. ಎಡ್ಡೆ ಸೂಪರ್ ಆತನ. ಸೂಪರ್ ಎಡ್ಡೆ ಉಂಟು ಕಾಮಿಡಿ ಪೂರ ಎಡ್ಡೆ ಸೂಪರ್ ಎಡ್ಡೆ ಆ್ಯಕ್ಟಿಂಗ್ ಹೀರೋಯಿನ್ ಹೊಸತ್ತು ಎಡ್ಡೆ ಆತನು. ಪೂರೆಲ್ಲ ಫ್ಯಾಮಿಲಿ ಕೊಲ್ದು ತೂಪುನ ಫಿಲ್ಮ್ ಎಡ್ಡೆ ಆತನು. ಗೋಸ್ಮರಿ ಫ್ಯಾಮಿಲಿ ನಮ್ಮೈತೆ ತೂದು ಬತ್ತ ಆ್ಯಂಡ್ ಮಾತ ಸೆಲೆಬ್ರಿಟೀಸ್ ಮಾತೈತೆ ಕುಡ್ಲದ. ಸೊ ಫಸ್ಟ್ ಶೋ ಭಾರಿ ಖುಷಿ ಅನ್ತೂದು. ಆ್ಯಂಡ್ ಫಸ್ಟ್ ಆಫ್ ಆಲ್ ಅರ್ಜುನ್ ಆ್ಯಂಡ್ ಅಂಚೆ ಸಮತ ಮೊಕ್ಲ ಜೋಡಿ ತುಯರ ಭಾರಿ ಖುಷಿ ಆ್ಯಂಡ್ ರಡ್ ಸಾಂಗ್ ಭಾರಿ ಎಡ್ಡೆ ಸಾಂಗ್ ಅಂಚ ಆ ಸಾಂಗ್ ತೂನಾಗನೆ ಭಾರಿ ಖುಷಿ ಆ್ಯಂಡ್ ಬೊಕ್ಕ ಕಾಮಿಡಿಲ ಇತ್ತು. ಮಾತ ಫ್ಯಾಮಿಲಿ ಬತ್ತದು ಮಸ್ತ್ ಸಮಯ ಹೇಳ್ಬೇಕು ಒಂಜಿ ಒಟ್ಟಿಗೆ ತೂಪುನಂಚಿನ ಸಿನಿಮಾ. ಸ್ಪೆಷಲಿ ಆದ ಸಾಯನ್ನಾಗ ವೆರಿ ಆಲ್ ದ ಬೆಸ್ಟ್ ಪನ್ನೊಂದಿಲ್ಲ. ಸೊ ಎಂಗ್ಲೆಲ್ಲ ಗುರುಕುಲ ಆ್ಯಂಡ್ ಐತ ಒಟ್ಟು ಯಾನ್ ಪ್ರೊಡ್ಯೂಸರ್ನ ಬಗ್ಗೆ ಪನಿಯರು ಇಷ್ಟ ಮಲ್ವ ಆರ ಅಮ್ಮ ಅಂಚೆನೆ ಸೂರ್ಯ ಮೆನನ್ ಅಕಲು ಮುಂಬೈದ ಮೂಜಿನೇ ಸಿನಿಮಾ ಅಕಲು ಪ್ರೊಡ್ಯೂಸ್ ಮಲ್ತೊಂದುಲ್ಲೇರು ಭಾರಿ ಏರ್ ಲಂಚ ಮಲ್ಪುಜೆ. ಸೊ ಅಂಚ ಅದು ಅಕಲು ಮಲ್ದಿನ ಭಾಷಾಭಿಮಾನಗೋಸ್ಕರ. ಸೊ ಅಂಚ ಅದು ಆ ಅಭಿಮಾನದ ಇದಾಂಡ ನಮ್ಮ ಬತ್ತದ ಈ ಸಿನಿಮಾನ್ ತೂದು
ನಾನು ಗೆಂದವಡು ಅನ್ಕೆ ಏನಂದಿಲ್ಲ. ಸೊ ವೆರಿ ಆಲ್ ದ ಬೆಸ್ಟ್ ಟು ದ ಎಂಟೈರ್ ಟೀಮ್. ಸೂಪರ್ ಪೂರೆಲ್ಲ ಬಲ್ಲೆ ಲೈಕ್ ಮಲ್ಪ್ಲೆ ಗೋಸ್ಮಾರಿ ಫ್ಯಾಮಿಲಿ ತೂಲೆ ಎಂಜಾಯ್ ಮಲ್ಪ್ಲೆ ಬೊಕ್ಕ ತುಳು ಫಿಲ್ಮ್ ಪೂರೆಲ್ಲ ಲೈಕ್ ಮಲ್ಪ್ಲೆ.